ಬೊಲ್ಕೆರೆಗ್ ನಮ್ಮ ಹೊಲಸರ ಕಂಡಡು ಬಂಗಾರದ ಬುರ ಬರಡು ಅಡಿ ಕಜ್ಜ ಮೇಲು ಕಜ್ಜ ಕಂಚಿ ಕಡಗದ ಅರಮನೆಟ್ ಜಾತಿಕೆ ದಗಡು ನೀತಿ ಸಂಪಿಗೆಡು ಮುಗುರು ಮಲ್ಲಿಗೆಡು ಮರಪುಟ್ಟ ಜಲ್ಲಿಡು ಉಲ್ಲಾಯನ್ ಉಲ್ಲಾಲ್ತ್ಯ ಬಂಗಾರದ ಕತ್ತಿ ಬೊಲ್ಲಿದ ಬಲ್ಲು ಪತ್ತೊಂದು ಜತ್ತೊಂದು ಬಣ್ಣಗ ಬಂಗಾಬಾರ ಬಾಯಾಂಡಿಗೆ ಸಿಂಗಾಬಾರ ಸಿರಿಯೋಡನಿಗೆ ಬಲ್ಲೆಡು ಬಲಿಪೆ ಬಾಯಿ ಬುಡ್ಲಕ್ಕಾಂಡಿಗೆ ಗುಡ್ಡೆಡು ಕುದಿಕೆ ಕುಸಿರ್ಲಕ್ಕಾಂಡಿಗೆ ಮರಿ ಕುರ್ಲೆ ಮಗರ್ ಲಕ್ಕಾಣಿಗೆ ಪಿರಿ ಕುರ್ಲೆ ತಿಗರ್ ಲಕ್ಕಾಣಿಗೆ ನಮ ನಡಿಯ ನಟ್ಟಿ ಆಟಿ ದಾಡಿಲ್ಗ ಸೋಣದ ಬೊಲ್ಕೆರೆಗ್ ನಮ್ಮ ಹೊಲಸರಿ ಕಂಡೋಡು ಬಂಗಾರದ ಬುಲೆ ಬರಡು ಅಡಿ ಕಜ್ಜ ಮೇಲು ಕಜ್ಜ ಕಂಚಿ ಕಣಗದ ಅರಮನೆಟ್ ಜಾತಿ ಕೇದಗೆಡು ನೀತಿ ಸಂಪಿಗೆಡು ಮುಗುರು ಮಲ್ಲಿಗೆಡು ಮೊರಪುಟ್ಟ ಜಲ್ಲಿಡು ಉಲ್ಲಾಯನ ಉಲ್ಲಾಲ್ತ್ಯ ಬಂಗಾರದ ಕತ್ತಿ ಬೊಲ್ಲಿದ ಬಲ್ಲು ಪತ್ತೊಂದು ಜತ್ತೊಂದು ಬಣ್ಣಗ ಬಂಗಾಬಾರ ಬಾಯಾಂಡಿಗೆ ಸಿಂಗಾಬಾರ ಸಿರಿಯೊಡೆನಿಗೆ ಬಲ್ಲೆಡು ಬಲಿಪ್ಪೆ ಬಾಯಿ ಬುಡ್ಲಕ್ಕಾಣಿಗೆ ಗುಡ್ಡೆಡು ಕುದಿಕೆ ಕುಸಿರು ಲಕ್ಕಾಣಿಗೆ ನಮ್ಮ ನಡಿಯ ನಟ್ಟಿ ಆಟಿದ ಅಡಿಲ್ಗ್ ಸೋಣದ ಬೊಲಿಕರ್ಗ್ ನಮ್ಮ ಹೊಲಸರಿ ಕಂಡೋಡು ಬಂಗಾರದ ಬುಲೆ ಹೊರಡು ಮಂಜುನಾಥಾಯ ನಮಃ. ಕ್ಷೇತ್ರದ ಮಂಜುನಾಥ ಸ್ವಾಮಿಯನ್ನು ಮನಸಾರೆ ಸ್ಮರಿಸಿಕೊಳ್ಳುತ್ತಾ ಪೂಜ್ಯ ಕಾವಂದರು ಹಾಗೂ ಮಾತೃಶ್ರೀ ಅಮ್ಮನವರ ಆಶೀರ್ವಾದವನ್ನು ಬೇಡಿಕೊಳ್ಳುತ್ತಾ ಕ್ಷೇತ್ರದ ಶ್ರೀ ಉಳ್ಳಾಲ್ತಿ ಧರ್ಮರಸು ಕ್ಷೇತ್ರದಲ್ಲಿ ನಾವು ಈ ದಿನ ಕೃಷಿ ಯಾಂತ್ರೀಕರಣ ಸಸಿ ನೀಡುವಂಥ ಕಾರ್ಯಕ್ರಮ ಹಾಗೂ ಪರಿಸರ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಈ ಒಂದು
ಸಭಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಇಂದಿನ ಈ ಒಂದು ಧರ್ಮರಸು ಕ್ಷೇತ್ರದ ಧರ್ಮದರ್ಶಿಗಳು ಆಸನ ಸ್ವೀಕಾರ ಮಾಡಿದ್ದಾರೆ. ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಭಕ್ತಿಪೂರ್ವಕ ಸ್ವಾಗತವನ್ನು ಬಯಸುತ್ತೇನೆ. ಅದೇ ರೀತಿ ನಮ್ಮ ಇಂದಿನ ಈ ಒಂದು ಸಭಾ ಕಾರ್ಯಕ್ರಮದಲ್ಲಿ ಕೇಂದ್ರ ಕಚೇರಿ ವಿಭಾಗದ ಯೋಜನಾಧಿಕಾರಿಗಳಾದಂತಹ ಬಾಲಕೃಷ್ಣ ಸರ್ ಅವರು ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಗೌರವಪೂರ್ವಕ ಸ್ವಾಗತವನ್ನು ಬಯಸುತ್ತೇನೆ. ಅದೇ ರೀತಿ ನಮ್ಮ ಮಂಗಳೂರು ತಾಲೂಕಿನ ಯೋಜನಾಧಿಕಾರಿಯಾದಂತಹ ಸುರೇಂದ್ರ ಸರ್ ಅವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಇವರಿಗೂ ಕೂಡ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ಹಾಗೂ ನಮ್ಮ ಪುತ್ತೂರು ವಿಭಾಗದ CHCC ಯೋಜನಾಧಿಕಾರಿಯಾದಂತಹ ಮೋಹನ್ ಸರ್ ಇವರಿಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತೇನೆ. ನಮ್ಮ ಮಂಗಳೂರು ತಾಲೂಕಿನ ಕೇಂದ್ರ ಒಕ್ಕೂಟದ ಅಧ್ಯಕ್ಷರಾದಂತಹ ಗೀತಾ ಇವರಿಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತೇನೆ. ಕೇಂದ್ರ ಒಕ್ಕೂಟದ ಮಾಜಿ ಅಧ್ಯಕ್ಷರಾದಂತಹ ಸತೀಶ್ ದೀಪಂ ಇವರಿಗೂ ಸ್ವಾಗತವನ್ನು ಬಯಸುತ್ತೇನೆ. ಹಾಗೂ ನಮ್ಮ ಇಲ್ಲಿನ ಮಾಜಿ ಕಾರ್ಪೊರೇಟರ್ ಆದಂತಹ ಸುಂದರ್ ಸರ್ ಇವರಿಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತೇನೆ. ವೇದಿಕೆಗೆ ಬರಬೇಕಿತ್ತು ಸುಂದರ್ ಸರ್. ನಮ್ಮ CHC ವಿಭಾಗದ ಮ್ಯಾನೇಜರು ಹಾಗೂ ಇಲ್ಲಿ ಸೇರಿರುವಂಥ ಎಲ್ಲರೂ, ನಮ್ಮ ಹೆಸರು ಗೊತ್ತಿಲ್ಲ ನನಗೆ, ಮುಂದುಗಡೆ ಗುರು ಹಿರಿಯರು ಎಲ್ಲರೂ ಸೇರಿದ್ದಾರೆ. ಎಲ್ರಿಗೂ ನಮ್ಮ ಸ್ವಸಹಾಯ ಸಂಘದ ಸದಸ್ಯರು ಹಾಗೂ ಭಕ್ತರು, ಇಲ್ಲಿಯ ಭಕ್ತರು ಎಲ್ರಿಗೂ ಕೂಡ ಒಂದೇ ಮಾತಿನಲ್ಲಿ ಸ್ವಾಗತವನ್ನು ಬಯಸುತ್ತಾ, ನಮ್ಮ ಗಿರೀಶ್ ಸರಿಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತಾ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಇಂದಿನ ಕಾರ್ಯಕ್ರಮದ ಭಾಷಣವನ್ನು ನಮ್ಮ ಕೇಂದ್ರ ಕಚೇರಿಯ ಯೋಜನಾಧಿಕಾರಿಯವರು ನಡೆಸಿಕೊಡಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಕ್ಷೇತ್ರದ ಮಂಜುನಾಥ ಸ್ವಾಮಿನ ಅವೇ ರೀತಿ ಈ ಒಂಜಿ ಭಾಗದ ಆ ದೇಬೇರೆಲ್ನ ಉಲ್ಲಾಲ್ತಿ ಅಮ್ಮಲ್ನ ಪ್ರಾರ್ಥನೆ ಮಲ್ತೊಂದು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರ್ನ ಮಾತೃಶ್ರೀ ಹೇಮಾವತಿ ಅಮ್ಮನ ಕೃಪಾಶೀರ್ವಾದನಕ್ಕೇನೊಂದು ಮುಲ್ಪದ ಧರ್ಮದರ್ಶಿಲು ನಮ್ಮೊಟ್ಟಿಗುಳ್ಳೇರು ಆರ್ನಲ್ಲ ಆಶೀರ್ವಾದನ್ನೊಟ್ಟೊಂದು ಅವೇ ರೀತಿ ವೇದಿಕೆಡೆ ಪುನಂಚನ ಮಾತ ಎನ್ನ ಸಹೋದ್ಯೋಗಿ ಬಂದುಲೆ ಅವೇ ರೀತಿ ಮಾತ ವೇದಿಕೆಡೆ ಪುನಂಚನ ಗಣ್ಯರೇ ಎದುರಿ ಪುನಂಚಿನ ಮಾತ ಭಕ್ತ ವೃಂದದಕ್ಲೆ ಅವೇ ರೀತಿ ಸಂಘದ ಸದಸ್ಯರೇ ಇನಿ ವಿಶೇಷವಾದ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಇನಿ ಕರ್ನಾಟಕ ರಾಜ್ಯದ ಮಾತ ಜಿಲ್ಲೆಡ್ಲ ಇನಿ ಬೇತೆ ಬೇತೆ ಕಾರ್ಯಕ್ರಮದ ಮೂಲಕ ಒಂಜಾತ್ ರೈತರೇನು ಒಂಜಾತ್ ಕೃಷಿಕರೇನು ಅವೇ ರೀತಿ ಇನಿ ನಮ್ಮ ಸದಸ್ಯರಿಗೆ ಒಂಜಾತ್ ಧೈರ್ಯನು ಕೊರಡು ಆ ಮೂಲಕ ಆಗ್ಲಿನ ಜೀವನನು ನಿರ್ವಹಣೆ ಮಲ್ಪನಂಚಿನ ಕಾರ್ಯನು ಮಲ್ಪಡು ಪನ್ಪನ ದೃಷ್ಟಿಡ್ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆಯರು 1982 ಇಸವಿಡ್ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯನ್ನು ಪ್ರಾರಂಭ ಮಲ್ತೇರು. ಆ ಮೂಲಕ ಇನಿ ಬೇತೆ ಬೇತೆ ಕಾರ್ಯಕ್ರಮ ಇನಿ ನಮ್ಮ ಮಾತ ಕಡೆಟ್ಲ ಇನಿ ನಡತೊಂದುಂಡು. ಮುಖ್ಯವಾದ ಇನಿ ಪರಿಸರ ಕಾರ್ಯಕ್ರಮಲ್ನ ದಾಯಿ ಮಲ್ತೊಂದುಲ್ಲ ಪಂಡ ಇನಿ ಒಂಜಾತ್ ಪರಿಸರದ ಕಾಳಜಿಲು ಮರೆತು ಪೋತನು ಅಥವಾ ಪರಿಸರನು ಒರಿಪಾವುನಂಚಿನ ಕೆಲಸಲು ಕಮ್ಮಿ ಆವೊಂದುಂಡು ಐಕಾತ್ರ ಪರಿಸರನು ಒರಿಪಾವುಡು. ಆ ಮೂಲಕ ನವ ಒಂಜಿ ಸಮುದಾಯದಾದ ಉಂಡ ಅಥವಾ ಈ ಒಂಜಿ ಯುವ ಪೀಳಿಗೆದಾದ ಉಂಡ ಅಕಲ್ ಆ ಒಂಜಿ ಕಾರ್ಯನು ಮುಂದುವರಿಸೊಂದು ಪೋಣಂದಾಂಡ ಮಾತ್ರ ನಮ್ಮ ಆ ಒಂಜಿ ಪರಿಸರನು ಎಡ್ಡೆ ರೀತಿಡು ಒರಿಪವನೊಲಿ ಪನ್ಪನ ದೃಷ್ಟಿಡ್ ಇನಿ ಮಾತ ಕಡೆಟ್ಲ ದೈನು ಕೊಡ್ದ ಅಥವಾ ಕಾಡಡ್ಲ ಬೇತೆ ಬೇತೆ ಹಣ್ಣು ಹಂಪಲನ್ನು ಗಿಡನು ನಡಪುನ ಮೂಲಕ ಇನಿ ಪರಿಸರನು ಒರಿಪುನಂಚಿನ ಕೆಲಸನು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೂಲಕ ಇನಿ ಮಲ್ತೊಂದುಂಡು. ಅವೇ ರೀತಿ ಇನಿ ನಮ್ಮ ಪರಿಸರೋಡು ಓಝೋನ್ ಪದರ ಸ್ವಾಮಿ ನಮ್ಮ ಧರ್ಮದರ್ಶಿ ಲೆಕ್ಕಲು ಪಣ ಹೊಂತೇರು. ಓಝೋನ್ ಪದರ ಇನಿ ಒಂಜಿ ರೀತಿದ ಬಿರುಕು ಬುಡ್ತನಂದಾಂಡ ಮೋಸ್ಟ್ಲಿ ಇಂಗಾಲದ ಡೈಆಕ್ಸೈಡ್ ಅಥವಾ ಇನಿ ನಮ್ಮ ಫ್ಯಾಕ್ಟ್ರಿ ದಾದಿಪ್ಪು ಅಥವಾ ಕಲುಷಿತ ಆ ಒಂಜಿ ಕಲ್ಮಶದಾದ ಇನಿ ಓಝೋನ್ ಪದರ ಒಂಜಾತು ಬಿರುಕು ಬುಡ್ನೇರ್ದಾದ ಈ ವರ್ಷದ ದುಮ್ಮುನು ತೂಣಂದಾಂಡ ಮೋಸ್ಟ್ಲಿ ಮಾತೆರೆಗ್ಲ ಅರ್ಥ ಆದಿಪ್ಪು.
ಆ ರೀತಿ ಈ ರೀತಿದ ಪರಿಸರ ಇತ್ಯದ ಪರಿಸರ ಎಂಚ ಉಂಡು ಪನ್ಪುನಂಚಿನ ಐಕಾತ್ರ ಕಾಡನ್ನು ಬಲಪಾದು ಆ ಮೂಲಕ ಪರಿಸರನು ಒರಿಪುನಂಚಿನ ಕೆಲಸವನ್ನು ನಮ್ಮ ಮಲ್ಪೊಡು ಪನ್ಪುನ ವಿಚಾರದೊಂದು ಒಟ್ಟಿಗೆ ಯಂತ್ರಶ್ರೀ ಕಾರ್ಯಕ್ರಮದ ಮೂಲಕ ಇನಿ ಒಂಜಾತ ರೈತರಿಗೆ ಭತ್ತದ ಬೇಸಾಯದಾದ ಉಂಡ ಅಥವಾ ಭತ್ತದ ಬುಲೆದಾದ ಉಂಡ ಐನು ಒರಿಪಾವನಂಚಿನ ಕೆಲಸವನ್ನು ಮಲ್ಪೊಡು ಪನ್ಪುನ ದೃಷ್ಟಿಡು 2018 ನಮ್ಮ ಯಂತ್ರಶ್ರೀ ಕಾರ್ಯಕ್ರಮದ ಮೂಲಕ ಇನಿ ರಾಜ್ಯದಾದ್ಯಂತ ಒಂಜಾತ ರೈತರಿಗೆ ಆ ಒಂಜಿ ಶ್ರೀ ಪದ್ಧತಿದ ಮೂಲಕ ಭತ್ತ ನಾಟಿನ ಮಲ್ಪುನಂಚಿನ ಯಾಂತ್ರೀಕರಣದ ಮೂಲಕ ಭತ್ತ ನಾಟಿನ ಮಲ್ಪುನಂಚಿನ ಕಾರ್ಯನು ಮುಂದುವರಿಸೋಡು ಪನ್ಪನ ದೃಷ್ಟಿ ಯೋಜನೆ ಪ್ರಾರಂಭ ಮಲ್ತನು ಆ ಮೂಲಕ ಕರಿವರ್ಷ ಮುಟ್ಟ ಸುಮಾರು 1,245,000 ಜಮೀನಡು ನಮ್ಮ ಒಂಜಾತ್ ಯಂತ್ರಶ್ರೀದ ಮೂಲಕ ಶ್ರೀ ಪದ್ಧತಿನ ಮಲ್ತದು ಆ ಮೂಲಕ ಇನಿ ಯಶಸ್ವಿಯಾದ ರೈತರು ತನ್ನ ಬದುಕನ್ನು ಕಟ್ಟೊಂದು ಪೋಯರೆ ಸಾಧ್ಯ ಆತನು ಇನಿತ ಕಾಲೋಡು ಇನಿ ಭತ್ತನು ಮಲ್ಪುನಂಚಿನ ರೈತರಿಗೆ ಒಂಜಾತ್ ಒತ್ತಡೋಲ್ಲ ದಾಯಪಣ್ಣನಾಂಡ ಕಾಲೋಗು ಸರಿಯಾದ ಜನಕ್ಕುಲು ತಿಕ್ಕುಜೇರೆ ಅಥವಾ ನಾಟಿ ಮಲ್ಪೆರೆ ಅಕ್ಕನಕ್ಲು ಇನಿ ನಾಟಿ ಮಲ್ತೇರು ಬಾರಿ ಪೊರ್ಲುಡು ನಾಟಿ ಮಲ್ತೇರು ಆ ಖುಷಿ ಆ ಒಂಜಿ ಸಂದಿನ ಪಂಡೊಂದ ಅಥವಾ ಆ ಪ್ರಾರ್ಥನಾ ಪಂಡೊಂದ ಆ ಖುಷಿಟ್ ಕಂಡೋಡು ನಡ್ಪುನಂಚಿನ ವಿಚಾರಗಳು ಆ ಒಂಜಾತ್ ಕಾಲದ ದುಂಬು ಇತ್ತನಂದಾಂಡ ಇತ್ತದ ಕಾಲೋಡು ಜನಸಂಖ್ಯೆದ ಸಮಸ್ಯೆ ಅಥವಾ ನಮ್ಮ ನಡ್ಪುನಂಚಿನ ಜನಕ್ಲಿನ ಸಮಸ್ಯೆ ಇರ್ದಾದ ಯಾಂತ್ರೀಕರಣ ತನ್ನಿಂತಾನೆ ಬರಡಾಂಡ್ ಇರ್ದಾದ ಅಪಗ ಇತ್ತನಂಚಿನ ಒಗ್ಗಟ್ಟುದಾದ ಉಂಡ ಇನಿ ಒಂಜಾತ್ ಯಾಂತ್ರೀಕರಣದ ಮೂಲಕ ಒಗ್ಗಟ್ಟುನ ಮಲ್ತ ನೋಡು ಅಥವಾ ನಮ್ಮ ಭತ್ತ ಬೇಸಾಯನು ಒರಿಪ ಪನ್ಪನ ದೃಷ್ಟಿಡು ಇನಿ ಯೋಜನೆ ಐಕ್ ಬೋಡಾಪನಂಚಿನ ಸಹಕಾರನು ಕೊರೊಂದುಂಡು ಐಕಾತ್ರ ಇನಿ ಶ್ರೀ ಪದ್ಧತಿ ಪನ್ಪುನಂಚಿನ ನಾಟಿನ ಇನಿ ಕೇವಲ ಒಂಜಿ 21 ದಿನೊಟ್ಟು ಆ ನೇಜಿನ ಪಾಡ್ದು ಐನು ಬೀಜೋಪಚಾರ ಮಲ್ತದು ಆ ಮೂಲಕ ಆ ಒಂಜಿ ಎಡ್ಡೆ ಕುಡಿಪು ಬರ್ಪುನಲಕ ದಯಪಂಡಂದಾಂಡ ಐನು ಬೀಜೋಪಚಾರ ಮಲ್ಪುನಾಗ ಒಂಜಾತ್ ಉಪ್ಪು ನೀರುಡು ಪಾಡ್ದು ಐನು ಆ ಬೀಜನು ಐಟಿಪ್ಪುನ ದಡ್ಡ ಆದಿಪ್ಪು ಅಥವಾ ಒಂಜಿ ರೀತಿದ ಬೊರ್ಚಂದನ ಬೀಜನು ಬೇತನೆ ಮಲ್ತದು ಎಡ್ಡೆ ಬೀಜ ಮಾತ್ರ ಐನು ಪಾರ್ದು ಆ ಮೂಲಕ ಐನು ಒಂಜಿ ನಮ್ಮ ದಾದ ನೇಜಿನ ದೆಪ್ಪುನಂಚಿನ ಕಾರ್ಯನು ಮಲ್ತನಂದಾಂಡ ಅಪಗ ರೈತೆ ಸೋಪೆರೆ ಇಜ್ಜಿ ನಾಂಡ ನಮ್ಮ ನೇರವಾದ ಬಿತ್ತನಂದಾಂಡ ಸಾಂಪ್ರದಾಯಿಕ ಪದ್ಧತಿಡು ನಮ್ಮ ನೇಜಿನ ಪಾಡ್ನಂದಾಂಡ ಒಂಜಾತು ಕೊಡಿಪು ಬರ್ಪು ಒಂಜಾತು ಅವಳು ಕೊಡಿಪು ಬರಂದೆ ರೈತಗೆ ನಷ್ಟ ಆಪನಂಚಿನ ವ್ಯವಸ್ಥೆಯಲ್ಲಿ ಇತ್ತನು ಐಕಾತ್ರ ಇನಿ ಶ್ರೀ ಪದ್ಧತಿದ ಮೂಲಕ ನಾಟಿ ಮಲ್ತದು ಬೀಜೋಪಚಾರ ಮಲ್ತದು ಐದು ಬುಕ್ಕ ಯಾಂತ್ರೀಕರಣದ ಮೂಲಕ ಇನಿ ನಮ್ಮ ಧರ್ಮದರ್ಶಿಲ ಕಡೆ ಪಾತೆರ್ನಾಗ ಕುಡೊಂಜಿ ಪಾತೆರ ಪಂಡೇರು ದುಂಬು ಪೂರ ನಡೋಡು ನಾಡ ಸುಮಾರು ಒಂಜಿ ತಿಂಗಳು ಎಂಕ್ಲೆಗೆ ನಾಟಿ ಮಲ್ಪೆರೆ ಆವೊಂದಿತ್ತು ಒಂಜಾತ್ ಜನ 10 ಜನ 15 ಜನ ಸೇರ್ದು ನಾಟಿ ಮಲ್ತನ ನಾಂಡ ಒಂಜಾತ್ ದಿನ ನಾಟಿ ಮಲ್ಪೆರ್ನೆ ಪೋವೊಂದಿತ್ತು ನನ್ನ ಅಂಡ ಇತ್ತೆ ನಮ್ಮ ತೂಣು ನಾಂಡ ಕೇವಲ 1 ಗಂಟೆಡು ಸುಮಾರು 1 ಎಕರೆ ಒಂಜರೆ ಗಂಟೆಡು 1 ಎಕರೆ ನಮ್ಮ ಕಂಡೋನು ನಡಿಯರೆ ನಮಕ್ ಆ ಒಂಜಿ ಯಂತ್ರ ನಮಕ್ ಒಂಜಿ ರೀತಿದ ಸಹಕಾರ ಆತನು ಹಿಡ್ದಾದ ಇನಿ ಯಾಂತ್ರೀಕರಣದ ಮೂಲಕ ಮಲ್ತನ ನಾಡ ಒಂಜಾತ್ ಖರ್ಚುಲ ಕಡಿಮೆ ಆಪುನು ಬುಕ್ಕ ರೈತಗ ಬೇಗ ತನ್ನ ಕೆಲಸ ಕಾರ್ಯನು ಬೇತೆ ಕೆಲಸ ಕಾರ್ಯವನ್ನ ಮಲ್ತೊಂದು ಪೋಯರ ಆಪುನು ಒಂಜಿ ದಿನೊಟ್ಟು ಸುಮಾರು 4 ಎಕರೆನು ನಮ್ಮ ಮಲ್ತನ ನಾಂಡ ಬುಕ್ಕ ಒಂಜಿ ದಿನೊಟ್ಟು ನಮಕ್ ಕೊಯ್ಲಿಲ್ಲ ಮಲ್ಪನಂಚಿನ ಒಂಜೇ ದಿನೊಟ್ಟು ನಮ್ಮ ಇನ್ನು ಮಿಲ್ಲಿಗೆ ಕೊಂಡದು ಅರಿ ಮಲ್ಪನ ಕೆಲಸಲ ಇನಿ ಭಾರಿ ಸುಲಭ ಅವನು ನಾಂಡ ಮೋಸ್ಟ್ಲಿ ನಮ್ಮ ಯಾಂತ್ರೀಕರಣಗೂ ಒಗ್ಗುನಂಚಿನ ಒಂಜಿ ವ್ಯವಸ್ಥೆ ಈ ಒಂಜಿ ಆಧುನಿಕ ಕಾಲೋಡು ಆತನ ಹಿಡ್ದಾದ ದಿಂಜ ಪಾತೆರ್ರ ಪೋಪುಜಿ ಧರ್ಮದರ್ಶಿಲು ಪಾತೆರ್ರು ಇನಿ ಇವ ಸಮುದಾಯದಾದ ಮಲ್ಪೋಡು ನಾಂಡ ಅಕ್ಲೆ ಒಂಜಿ ರೀತಿದ ಸಹಕಾರನು ಕೊರ್ಪನಂಚಿನ ಅಕ್ಲೆಲ್ನ ಇಂಚಿನ ಕೆಲಸಗೂ ನಮ್ಮ ತೊಡಗಿಸಾವನಂಚಿನ ವ್ಯವಸ್ಥೆನ ಮಲ್ತನ ನಾಂಡ ಖಂಡಿತವಾದ್ಲ ಸಾರ್ಥಕ ಆಪುನು ದುಮ್ಮದ ಕಾಲೋಡು ಅಪ್ಪ ಅಮ್ಮನ ಕಾರ ಪತ್ತದ ಜೋಕ್ಲು ಶಾಲೆಗೆ ಪೋಂದಿತ್ತು ನಂಚಿನ ವ್ಯವಸ್ಥೆಯಲ್ಲಿತ್ತ ಏಪಲ ಯಾಲ್ನಾತೆ ಶಾಲೆಗೆ ಪೋನಾಗ ಅಪ್ಪ ಅಮ್ಮನ ಕಾರು ಪತ್ತದು ಶಾಲೆಗೆ ಪೋಪುನಂಚಿನ ವ್ಯವಸ್ಥೆ ಆ ಸಂಸ್ಕಾರಗಳು ಈತ ಪೋತನು ದಯಪಣ್ಣಂದಾಂಡ ಇನಿ ಆಧುನಿಕತೆ ಇರ್ದಾದ ಅಪ್ಪ ಅಮ್ಮನ ಕಾರು ಪತ್ತುನ ಬುಡಿ ಒಂಜಿ ನಮಸ್ಕಾರ ಕೊಡ್ದು ಪೋಪುನಂಚಿನ ವ್ಯವಸ್ಥೆಲ ಇತ್ತದ ಕಾಲಘಟ್ಟೋಡು ಕಮ್ಮಿ ಆತನು ಇರ್ದಾದ ಜೋಕ್ಲೆಗೆ ಎಡ್ಡೆ ರೀತಿದ ಸಂಸ್ಕಾರನು ಕೊರ್ದು ಅಕ್ಲೆಲ್ಲ ನಮ್ಮ ದೇವಸ್ಥಾನದ ಇಂಚಿನ ದೇವಸ್ಥಾನಗೂ ಬತ್ತದು ಅಕ್ಲು ಒಂಜಿ ಭಜನೆನ ಅಥವಾ ಒಂಜಿ ರೀತಿದ ಪ್ರಾರ್ಥನೆ ಮಲ್ಪುನಂಚಿನ ಕೆಲಸ ನಾಂಡ
ಕಾಣನಾಂಡ ಆ ಸಂಸ್ಕಾರಗಳ ಒರಿಯರ ಸಾಧ್ಯತೆ ಉಂಡು ನಮ್ಮ ಕಟ್ಟುನಂಚಿನ ಅವೇತೋ ಬೆಗರ್ ಬೇನೇನು ಮಲ್ತದು ಇನಿ ಒಂಜಾತಿ ಹಿರಿಯಕ್ಕಳು ಸೇರಿದು ಈ ದೇವಸ್ಥಾನವನ್ನು ಕಟ್ಟದೇ ಇರೋನಾಂಡ ಅವು ಖಂಡಿತವಾದ್ಲ ನಮ್ಮ ಸಮಾಜ ಅಥವಾ ನಮ್ಮ ಊರು ಎಡ್ಡೆ ರೀತಿ ಇಡಿಪ್ಪೋಡು ಆ ಬಾಂಧವ್ಯ ಎಡ್ಡೆ ರೀತಿ ಇಡಿಪ್ಪೋಡು ಮೂಲು ಆಪುನಂಚಿನ ಒವ್ವೇ ಸಮಸ್ಯೆ ಎಲ್ಲ ತೀರ್ಮಾನ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಉಂಡುನಾಂಡ ಅವು ಧರ್ಮದರ್ಶಿಲು ಮಲ್ಪುನಂಚಿನ ವ್ಯವಸ್ಥೆ ಆವಡುನಾಂಡ ಆ ದೇವಸ್ಥಾನ ಎಡ್ಡೆ ರೀತಿ ನಡ್ತೊಂದು ಪೋಣನಾಂಡ ಮಾತ್ರ ಖಂಡಿತವಾದ್ಲ ಆ ಒಂಜಿ ಸ್ಥಾನಮಾನ ಅಥವಾ ಒಂಜಿ ರೀತಿಯ ಊರುಡು ಒಗ್ಗಟ್ಟಾದ ಆ ನೆಮ್ಮದಿ ಆದಿಪ್ಪು ಖಂಡಿತವಾದ್ಲ ಒಪ್ಪೆರೆ ಸಾಧ್ಯತೆಲ್ಲ ಐಕಾತ್ರ ಈ ಊರ್ದ ಮಾತ ಅಪ್ಪನಕ್ಲು ಅಣ್ಣನಕ್ಲು ಅಕ್ಕನಕ್ಲು ಹಿರಿಯಕ್ಲು ಮಾತೆರ್ಲ ಸೇರ್ದು ಪ್ರತಿ ಒಂಜಿ ಈ ಒಂಜಿ ದೇವಸ್ಥಾನ ಎಡ್ಡೆ ರೀತಿ ನಡಪಾವನಂಚಿನ ಕೆಲಸ ಆವಡು ಧರ್ಮದರ್ಶಿಲೆಗ್ ಸಹಕಾರ ಕೊರ್ದು ಆ ಮೂಲಕ ಈ ಒಂಜಿ ಊರುಡು ಎಡ್ಡೆಪ್ಪನು ಒರಿಪುನಂಚಿನ ಕೆಲಸವನ್ನು ನಮ್ಮ ಮಾತೆರ್ಲ ಮಲ್ಪುಗ ಪನ್ಪನಂಚಿನ ವಿಚಾರಣೆ ಪಣ್ಣೋದು ಖಂಡಿತವಾದ್ಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಲ ಸಂಪೂರ್ಣ ಸಹಕಾರಣ ಕೊರ್ಪನ ಮೂಲಕ ಇನಿ ಈ ಒಂಜಿ ತಾಲೂಕುಡು ಎಡ್ಡೆ ಎಂಕ್ಲೆನ ಯುವ ನಾಯಕಿ ಪಂಡ ಸುರೇಂದ್ರ ಇರ್ಲ ಇನಿ ಈ ಒಂಜಿ ತಾಲೂಕುಗೂ ಬೈದೇರು ಎಡ್ದಾದು ಎಡ್ಡೆ ರೀತಿಯ ಕೆಲಸಗಳು ಮಲ್ಪರೆ ಯೋಜನೆಗೆ ನಿಕ್ಲೆನ ಏತು ಸಹಕಾರ ಕೊರ್ಪರ ಖಂಡಿತವಾದ್ಲ ಯೋಜನೆದ ಕಾರ್ಯಕರ್ತ ಇರ್ಲ ಇರ್ಲು ಪಗೆಲು ಬೆಲ್ಪುನಂಚಿನ ಕೆಲಸನು ದುಂಬುದ್ಲ ಮಲ್ತೊಂದಿತ್ತ ಖಂಡಿತ ನನ್ನಲ ಮಲ್ಪುನಂಚಿನ ಕೆಲಸಗಳು ಅವಡು ನಾಂಡ ನಿಕ್ಲೆನ ಸಹಕಾರ ಇತ್ತನ ಮಾತ್ರ ಸಾಧ್ಯ ಉಂಡು ಪನ್ಪನಂಚಿನ ವಿಚಾರಣೆ ಪಣ್ಣೊಂದು ಇನಿ ಯೋಜನೆದ ಕಾರ್ಯಕ್ರಮಗೂ ಬಾರಿ ಪುರ್ಲುದ ಸಹಕಾರ ಕೊರ್ಪನಂಚಿನ ಧರ್ಮದರ್ಶಿಲೆಗೆ ಕುಡೋರ ಕ್ಷೇತ್ರದ ಪ್ರವಾದ ವೈಯಕ್ತಿಕ ಪ್ರವಾದ ತರತಗ ಒಂದು ಪಾತ್ರ ಅವಕಾಶ ಮಲ್ತು ಕೊರ್ನಂಚಿನ ಮಾತ್ರೆಗಳ ವಂದನೆ ಸಲ್ಲಿಸ ನನಗೆ ರಡ್ಡು ಪಾತ್ರನ ಮುಕ್ತಾಯ ಮಾಡ್ತಾರೆ. ಶ್ರೀ ಬಗ್ಗೆ ಯಾವ ರೀತಿ ಉಪಯೋಗ ಇದೆ ಎಂಬುದರ ಬಗ್ಗೆ ಬಹಳಷ್ಟು ಉತ್ತಮ ಮಾಹಿತಿಯನ್ನು ನೀಡಿದಂತಹ ಸರ್ ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಮುಂದಕ್ಕೆ ನಮ್ಮ ತಾಲೂಕಿನ ಯೋಜನಾಧಿಕಾರಿಯವರು ಮಾಹಿತಿಯನ್ನು ನೀಡಬೇಕಾಗಿ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಕ್ಷೇತ್ರದ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದನ ಬೇಡೊಂದು ಮುಲ್ಪದ ಸ್ಥಳ ಸಾನ್ನಿಧ್ಯ ದೇವೇರ್ನ ಉಳ್ಳಲ್ತೆಪ್ಪನ ಆಶೀರ್ವಾದನ ಬೇಡೊಂದು ಧರ್ಮಸ್ಥಳದ ಧರ್ಮಾಧಿಕಾರಿಲು ಪೂಜ್ಯ ಹೆಗ್ಡೆರ್ನ ಅಂಚನೆ ಅಮ್ಮನ ಆಶೀರ್ವಾದನ ಈ ಸಂದರ್ಭದ ವಿಶೇಷವಾದ ಬೇಡೊಂದು ಈ ಕ್ಷೇತ್ರದ ಧರ್ಮದರ್ಶಿನ ಆಶೀರ್ವಾದನು ನಟ್ಟೊಂದು ವೇದಿಕೆ ಡಿಪ್ಪನಂಚಿತ್ನ ಮಾತ ಸಹೋದ್ಯೋಗಿಲೆ ಕೇಂದ್ರ ಸಮಿತಿದ ಒಕ್ಕೂಟದ ಮಾಜಿ ಬೊಕ್ಕ ಹಾಲಿ ಅಧ್ಯಕ್ಷರ್ನಕ್ಲೆ ಮುಲ್ಪದ ಮಾತ ಸೇರದ ಮಾತ ಗಣ್ಯರೇ ಬೊಕ್ಕ ಮಾತ ಅಪ್ಪೆರ್ಲೆ ಜೋಕುಲು ಮಾತ ಬತ್ತದಾರನಿಕ್ಲೆ ಮಾತರಿಗ್ಲೆ ವಿಶೇಷವಾದ ವಂದನೆಯನ್ನು ಸಲ್ಲಿಸೊಂದು ಇನ್ನು ಮುಖ್ಯವಾದ ರಡ್ಡು ಕಾರ್ಯಕ್ರಮ ಏಕಕಾಲೋಡು ಮೂಲು ನಡತ್ತಂಡು. ಒಂಜಿ ಕಂಡದ ಕಾರ್ಯಕ್ರಮ ಯಂತ್ರಶ್ರೀ ಕಾರ್ಯಕ್ರಮ ಐತ ಜೊತೆಟ್ಟು ಪರಿಸರ ಕಾರ್ಯಕ್ರಮ ಬಹುಶಃ ರಡ್ಡುಲ ಪರಿಸರಗೆ ಬಹಳ ಮುಖ್ಯವಾಯಿನಂಚಿತ್ನ ಕಾರ್ಯಕ್ರಮ ಇನಿ ಈ ಬಾಗಡು ಬಾರಿ ಪೊರ್ಲುಡು ಧರ್ಮದರ್ಶಿನ ಒಂಜಿ ಆಶೀರ್ವಾದಡು ಮಾರ್ಗದರ್ಶನಡು ಬಾರಿ ಪೊರ್ಲುಡು ಮೂಲ ನಡತ್ತದುಂಡು. ಪ್ರತಿ ವರ್ಷ ಸುಮಾರು 12 ವರ್ಷದಿಂಚಿ ಧರ್ಮಸ್ಥಳದ ಸಹಕಾರಡು ಈ ಬಾಗಡು ಯಂತ್ರಶ್ರೀ ಕಾರ್ಯಕ್ರಮ ಯಶಸ್ವಿಯಾದ ಅನುಷ್ಠಾನ ಆವೊಂದುಂಡು. ಇನ್ನಿತ್ತ ಈ ಕಾರ್ಯಕ್ರಮಲ ಬೊಲ್ಪುಗು ಬಾರಿ ಪೊರ್ಲುದ ಮೂರ್ತಡು ಧರ್ಮದರ್ಶಿನ ಪೂಜ್ಯದ ಒಂಜಿ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ದು ಈ ಪೊರ್ತು ಮುಟ್ಟ ಇನಿ ಈ ಕಂಡಡು ನಾಟಿ ಆಪನಂಚಿತ್ನ ಸಂದರ್ಭ ಬೊಕ್ಕ ಪರಿಸರಡು ಗಿಡನ್ನು ನಾಟಿ ಮಲ್ಪನಂಚಿತ್ನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಿಕ್ಲ ಮಾತೆರ್ನ ಸಹಕಾರಡು ನಡತುಂಡು. ಬಹುಶಃ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖೇನ ಮಂಗಳೂರು ತಾಲೂಕುಡು ಈ ವರ್ಷ ಸುಮಾರು 5,000 ಗಿಡಕ್ಲೇನು ವಿತರಣೆ ಮಲ್ಪನಂಚಿತ್ನ ಒಂಜಿ ಗುರಿನ ದಿವೊಂದು ಪ್ರತಿ ವಲಯಡು ಒಂಜೊಂಜಿ ಕಾರ್ಯಕ್ರಮನ ದಿವೊಂದು ಎಂಕ್ಲೆ ಯಶಸ್ವಿಯಾದ ಈ ಪರಿಸರನ ರಕ್ಷಣೆ ಮಲ್ಪನಂಚಿತ್ನ ಒಂಜಿ ವ್ಯವಸ್ಥೆಗೆ ಪೂಜ್ಯ ಹೆಗ್ಡೆರ್ನ ಮಾರ್ಗದರ್ಶನಡಿ ಈ ತಾಲೂಕುಡು ಎಂಗ್ಲ ಕಾರ್ಯಕ್ರಮನ ಅನುಷ್ಠಾನ ಮಲ್ತೊಂದಿಲ್ಲ. ಪ್ರತಿ ಕಾರ್ಯಕ್ರಮಕ್ಕಲ್ಲ ಎಂಗ್ಲಿಗೆ ನಮ್ಮ ಅರಣ್ಯ ಇಲಾಖೆದ ಗಿಡಕ್ಲೇನು ವಿತರಣೆ ಮಲ್ಪನಕ ಎಂಕ್ಲೆಗೆ ಸಹಕಾರನ ಕೊರೊಂದುಲ್ಲೇರು ಐತ ಜೊತೆಟ್ಟು ಊರ್ದಕ್ಲನ ಮಾತ ಸಹಕಾರದೊಟ್ಟಿಗೂ ಈ ಪರಿಸರ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಯಶಸ್ವಿಯಾದ ಈ ಭಾಗಡ ಅನುಷ್ಠಾನ ಮಲ್ತೊಂದಿಲ್ಲ. ನಮಕ್ ಮಾತೆರೆಗಳ ಗೊತ್ತಿತ್ತು ಲೆಕ್ಕನೆ ನಮ್ಮ ಇಲ್ಲಡು ಎಂಚ ನಮ್ಮ ಜೋಕ್ಲೇನು ಪೊರ್ಲುಡು ಸಾಂಕ್ವನ ಅಂಚೆನೆ ನಮ್ಮ ಬಾಗಡು ನಮ್ಮ ಇಲ್ಲದ ಪರಿಸರಡು ಒಂಜಿ ಗಿಡನ ನಾಟಿ ಮಲ್ತದ ಪೊರ್ಲುಡು ಸಾಂಕಣನಾಂಡ ಬಹುಶಃ ನಮಕ್ ಐತ ಪ್ರಯೋಜನ ಮಸ್ತ್ ರೀತಿಡು ತಿಕ್ಕುನಂಚಿತ್ನೆಟ್ಟು ಒವೇ ರೀತಿದ ಸಂಶಯ ಇಜ್ಜಿ ಅಂಚಾದ ಇನಿ ದೇವಸ್ಥಾನದ ಮುಂಭಾಗಡು ನಮ್ಮ ಗಿಡನ ನಾಟಿ ಮಲ್ತದ ಅವು ಪೊರ್ಲುಡು ಬುಳೇರೆ ನಮ್ಮ ಮುಲ್ಪದ ಸ್ಥಳೀಯ ಸಂಸ್ಥೆದ ಮಾತ ಪದಾಧಿಕಾರಿನಕ್ಲ ಐಕ್ ಸಹಕಾರನ ಕೊರ್ಪೇರನ್ ಪಂಪ್ನಂಚಿತ್ನ ಒಂಜಿ ಪಾತ್ರನ ಪಂಡೊಂದು ಬಹುಶಃ ಯಂತ್ರಶ್ರೀ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಲು ನಡತುಂಡು. ಐತ ಬಗ್ಗೆ ಇತ್ತೇನೆ ಮಾಹಿತಿನ ಕೊರಿಯರು ಒಂಜಿ ಬೀಜ ಬೀಜನ ಪಡೆಯು ನಡೆ ಮುಟ್ಟ
ಪೂರ್ತಿ ಯಂತ್ರನ ಉಪಯೋಗ ಮಲ್ತದ ಇನಿ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ರಾಜ್ಯಾದ್ಯಂತ ಇನ್ನು ನಡತೊಂದು ಪಂಡ ಬಹುಶಃ ಪೂಜ್ಯ ಹೆಗ್ಡೇರು ನೆಕ್ ಕೊರ್ನಂಚಿತ್ನ ಒಂದು ಯೋಜನೆ ಬಹುಶಃ ಇನಿ ಜನಕ್ಲಿಗೆ ರೈತರಿಗೆ ಕಂಡನು ಮಲ್ಪೆರೆ ಖಂಡಿತ ಲಾಭನ ತೂದು ಮಲ್ಪೆರೆ ಖಂಡಿತ ಸಾಧ್ಯ ಇಜ್ಜಿ ಅಂಡ್ ಲಾಭನ ಮಲ್ಪೆರೆ ಸಾಧ್ಯತೆ ಇತ್ತಂದಂಡ ಅವು ಯಂತ್ರನ ಬಳಕೆ ಮಲ್ತನ್ನ ಮಾತ್ರ ಸಾಧ್ಯ ಉಂಡು ಪಂಡದು ತೊಜಿಪದ ಕೊರ್ನಾರು ನಮ್ಮ ಪೂಜ್ಯ ಹೆಗ್ಡೇರು ಅಂಚದಿನಿ ರಾಜ್ಯಡ್ ಈತ 1000 ಎಕರೆ ಇನಿ ಯಂತ್ರಶ್ರೀದ ಮೂಲಕ ರೈತರು ಭತ್ತ ಕೃಷಿನ ಮಲ್ಪನೆ ಮೂಲಕ ಒಂಜಿ ಲಾಭದಾಯಕವಾದ ಮಲ್ಪೆರೆ ಇನಿ ಖಂಡಿತ ಸಾಧ್ಯ ಆತಂಡು ಅಂಚದು ಇತ್ತೇನೆ ನಮಕ್ ಧರ್ಮದರ್ಶಿಲ್ ಪಲ್ನೇಕ ಸುಮಾರು 1 ತಿಂಗಳು 1.5 ತಿಂಗಳು ಈ 4 ಎಕರೆ ಖಂಡನ ನಡ್ರೆ ನಮಗೆ ಸಮಯಾವಕಾಶ ಬೋಡಿತ್ತು ಅಂಡ ಇನಿ 1 ದಿನ ತೌಲೈ ಇನಿ 4 ಎಕರೆ ಖಂಡಲ್ನ ನಡೆದು ಬಹುಶಃ ಆ ಮೂಲಕ ಆ ಕೃಷಿನ ಒರಿಪಾವನ ಅಂಚಿತ್ನ ಒಂಜಿ ವ್ಯವಸ್ಥೆ ಇನಿ ಆತನಂದಾಂಡ ಯಂತ್ರಶ್ರೀ ಕಾರ್ಯಕ್ರಮದ ಮೂಲಕ ಅಂದು ಪನೋಲಿ ದಯಪಂಡ ಇನಿ ಇಂಚಿತ್ನ ನಗರ ಪ್ರದೇಶ ಬಹುಶಃ ಜನಕ್ಲಿಗೆ ಏರಿಗ್ಲ ಪುರ್ಸೋತಿಜ್ಜಿ ಒಂಜಿ ಬಲ್ಪ ಅಣ್ಣಂದಾಂಡ ಕತ್ತಲೆ ಮುಟ್ಟ ಪೇಟೆಡ್ ನಮ್ಮ ಕೆಲಸನ ಮಲ್ಪನಂಚಿತ್ನ ಸಂದರ್ಭ ಬಹುಶಃ ಕಂಡಗ ಜಪ್ಪೆರ್ಲ ಗೊತ್ತುಜ್ಜಿ ಕಂಡಡ ಜತ್ತದ ಕೆಲಸ ಮಲ್ಪೆರ್ಲ ಗೊತ್ತುಜ್ಜಿ ಐತ ಯೋಚನೆಯನ್ನು ಮಲ್ತೊಂದು ಪೊಂಡಂದಾಂಡ ಬಹುಶಃ ಇನ್ನಿತ ತಂತ್ರಜ್ಞಾನ ಯುಗಟ್ಟು ನಮಗೆ ಖಂಡಿತ ಲಾಭ ಇರಲ ಖಂಡಿತ ಸಾಧ್ಯ ಇಜ್ಜಿ ಅಂಡ ಯಂತ್ರನ ಉಪಯೋಗ ಮಲ್ತನ್ನ ಮಾತ್ರ ಇನಿ ಈ ಕೃಷಿಟ್ ಲಾಭ ಮಲ್ಪೆರೆ ಸಾಧ್ಯ ಉಂಡು ಪಂಪನೇನು ಪೂಜ್ಯ ಹೆಗ್ಡೇರು ಇನಿ ಇಡೀ ರಾಜ್ಯಗ್ ಒಂಜಿ ಮಾರ್ಗದರ್ಶನ ಮಲ್ತನಂಚಿತ್ನ ಒಂಜಿ ವ್ಯವಸ್ಥೆ ಐತ ಒಟ್ಟುಗು ಇನಿ ಈ ಒಂಜಿ ಕೃಷಿಕ್ ಎಂಕ್ಲೆಗ್ ಒಂಜಿ ವ್ಯವಸ್ಥೆಯನ್ನು ಮಲ್ಪೆರೆ ಮೂಲ ಅನುವು ಮಲ್ತು ಕೊರ್ನಾರು ಧರ್ಮದರ್ಶಿಲು ಬಹುಶಃ ಈತ ದೀರ್ಘ ಕಾಲ ಸುಮಾರು 10-12 ವರ್ಷ ಧರ್ಮದರ್ಶಿಲು ಮುಲ್ಪದ ಬಾರಿ ಪೊರ್ಲುಡು ಯೋಜನೆಗೆ ಬೊಕ್ಕ ಯೋಜನೆದ ಮಾತ ಕಾರ್ಯಕ್ರಮಕ್ಕೆ ಮುಲ್ಪ ಸಹಕಾರ ಕೊರ್ಪನೇಡದ ಮೂಲಕ ಈ ಯೋಜನೆದ ಮಸ್ತ್ ಕಾರ್ಯಕ್ರಮಕ್ಕೆ ನಮಗೆ ಸಂಪೂರ್ಣ ಸಹಕಾರನ ಕೊರತು ಬಾರಿ ಪೊರ್ಲುಡು ಈ ಬಾಗಡ್ ಯೋಜನೆನ ನಡಪುಟ್ರೆ ಎಂಕ್ಲೆಗೆ ಮಾರ್ಗದರ್ಶನ ಮಲ್ತೊಂದಿಪ್ಪುನಂಚಿತ್ನ ಧರ್ಮದರ್ಶಿಲೇನು ಅತ್ಯಂತ ಗೌರವದ ಕ್ಷೇತ್ರ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಇನ್ನಿತ ಬಲ್ಪುಡ್ದು ಈತ ಪೊರ್ತು ಮುಟ್ಟ ನಮ್ಮೊಟ್ಟಿಗೆ ಈತದ ಬಾರಿ ಪೊರ್ಲುಡು ಮಾರ್ಗದರ್ಶನ ಮಲ್ತದ ನಮಗೆ ಕಾರ್ಯಕ್ರಮನ ಯಶಸ್ಸು ಮಲ್ತು ಕೊರ್ನಂಚಿತ್ನ ಪೂಜ್ಯರಿಗೆ ವಿಶೇಷವಾದ ಎನ್ನ ಭಕ್ತಿದ ಪ್ರಣಾಮನ ಸಲ್ಲಿಸ ಒಂದು ನಮ್ಮ ಈ ಕಾರ್ಯಕ್ರಮನ ಅನುಷ್ಠಾನ ಮಲ್ಪರೆ ಕೇಂದ್ರ ಕಚೇರಿ ಹಿಡಿದು ಬರೀ ದೂರದ್ದು ಧರ್ಮಸ್ಥಳ ಹಿಡಿದು ಆ ಕಾರ್ಯಕ್ರಮ ಅನುಷ್ಠಾನ ಮಲ್ಪನಂಚಿತ್ನ ಆಯಾ ವಿಭಾಗದ ರಡ್ಡಿ ಯೋಜನಾಧಿಕಾರಿಲಂಕ್ಲಿ ಇನ್ನು ಉಪಸ್ಥಿತರಿತ್ತಿದ್ದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರ ಕೊಡ್ತೇನೆ ಅಂಚನೆ ನಮ್ಮ ಕೇಂದ್ರ ಸಮಿತಿದ ಒಕ್ಕೂಟದ ಅಧ್ಯಕ್ಷರನಕ್ಲು ಸುಮಾರು 86 ಒಕ್ಕೂಟದ ಪ್ರತಿನಿಧಿಯಾದ ನಮ್ಮ ಗೀತಾ ಮೇಡಮ್ ಉಲ್ಲೇರ್ ಮೂಲು ಬಾರಿ ಪೊರ್ಲುಡು ಅರ್ನಲ ಒಂಜಿ ಸಹಕಾರನ ಮೂಲು ಗುರುತಿಸ ಒಂದು ಐತ ಜೊತೆಟ್ಟು ನಮಕ್ ಸತೀಶ್ ದೀಪಮ್ ಈ ಬಾಗಡ್ ಒವೇ ಕಾರ್ಯಕ್ರಮ ಆಪಂಡಲ ಅರ್ನ ಸಹಕಾರನ ಎಂಕ್ಲು ಕೇರೊಂದು ಬಹುಶಃ ಬಾರಿ ಪೊರ್ಲುಡು ಸಂಘಟನಾತ್ಮಕವಾದ ಈ ಕಾರ್ಯಕ್ರಮನ ಯಶಸ್ಸು ಮಲ್ತು ಕೊರ್ನಂಚಿತ್ನ ಸತೀಶರೇನೆಲ್ಲ ಗುರುತಿಸ ಒಂದು ಈ ಭಾಗದ ಮಾತ ಗಣ್ಯರೇನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ನಮ್ಮ ಸೇವಾ ಪ್ರತಿನಿಧಿನಕ್ಲುಲ್ಲೇರು ಮೇಲ್ವಿಚಾರಕರ್ನಕ್ಲುಲ್ಲೇರು ಅಕ್ಲೇನು ಅತ್ಯಂತ ಗೌರವಡು ಗುರುತಿಸ ಒಂದು ಈ ಭಾಗದ ಧರ್ಮದರ್ಶಿಲು ನನಾತ್ ನಮಕ್ ಮಾರ್ಗದರ್ಶನ ಸದಾ ಕೊರೊಡು ಪ್ರತಿ ದಿನ ಭಿನ್ನ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆತಂಡು ನನದ ದಿನಕ್ಕೆಲ್ಲ ಭತ್ತದ ಕಟಾವು ಸಂದರ್ಭಡ್ಲ ಗ್ರಾಮಾಭಿವೃದ್ಧಿ ಯೋಜನೆದಕ್ಕೆಲ್ಲ ಮುಲ್ಪ ಉಪಸ್ಥಿತರಿತದೆ ಎಂಕ್ಲು ಸದಾ ಹಿರಿಯ ಸಹಕಾರನ ಕೊರ್ಪ ಅನ್ಪಂಚಿತ್ನ ಪಾತ್ರನ ಪಂಡೊಂದು ಮಾರ್ಗದರ್ಶನ ಮಲ್ಪನಂಚಿತ್ನ ಮಾತ ಗಣ್ಯರಿಗೆ ವಿಶೇಷವಾದ ಒಂದಿಸ ಒಂದು ಎರಡು ಪಾತ್ರ ಮುಕ್ತಾಯ ಮಾಡ್ತಾರೆ. ಸತ್ಯನೇತ್ರೇ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತುತೆ. ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ. ನಮ್ಮ ಕ್ಷೇತ್ರದ ಪ್ರಥಮವಾದ ಮಾಗಡ ದೇವರನ್ನು ಸುಗಿಬೋಡಿಗೆ ಪಂಡ ನಮ್ಮ ಮಾಗಣದ ದೇವರು ಸೋಮನಾಥ ದೇವರು ಐಕೆ ಮಾಗಣದ ಅಧಿಪತಿ ಆಯ್ನಂಚಿನ ತಿಂದಾಂಡ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರನ ಕ್ಷೇತ್ರ ಅವ ಪ್ರಕಾರವಾದ ಇನಿ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿನ ಸ್ಮರಣೆ ಮಲ್ತೊಂದು ವೇದಿಕೆಡು ಉಪಸ್ಥಿತಿ ತಿನ್ನ ಧರ್ಮಸ್ಥಳದ ಯೋಜನಾಧಿಕಾರಿ ಹಿಡಿದು ಮಾತ್ರೆಲ್ಲ ಒಂಜೇ ಮನಸ್ಸಡು ನಮಸ್ಕರಿಸೊಂದು ತೀರ್ಥಚಾವತಿ ಹಿಡಿತಿನ ನಮ್ಮ ಸ್ಥಳೀಯ ಆಯ್ನಂಚಿನ ಮಾತೆರ್ಲ ದಯಪಂಡಂದಾಂಡ ಮಾತೆರ್ಲ ಕೃಷಿಕರು ಎಂದು ಪನೋಡು ಮೂಲಿತ್ತಿನಕುಲು ದಯಪಂಡ ಈ ಉಳಿಯ ಕ್ಷೇತ್ರ ಪನ್ಪನವು ಕೃಷಿ ಪ್ರಧಾನವಾಯಿನಂಚಿನ ಕ್ಷೇತ್ರ ಮಾತೆರ್ಲ ಒಂಜಿ ಕೃಷಿಟ್ಟು ಅನುಭವ ಇತ್ತಿನಕುಲು ಒಂಜಿ ಕಾಲಘಟ್ಟಡು ಎನ್ನ ಪೂರ್ವಜರ್ನ ಕಾಲಡು ನಮ್ಮೆರ್ನ ಕಾಲಡು ದುಂಬು ಮೂಲ ಕೃಷಿ ಆವಡಂದಾಂಡ ಇತ್ತೆ ಕೆಲವೆಲ್ಲಿ ಹಿರಿಯ ಹಕ್ಕಲು ಐಟ್ ಇತ್ತಿನಕುಲು ಇತ್ತೆಲ್ಲ ಆ ಕಂಡೋಗ ಜತ್ತದು ಕೃಷಿ ಮಲ್ತಂದುಲ್ಲೇರು
ಅವು ನಮ್ಮ ಇನ್ನು ಅಕ್ಲೆಲ್ಲ ಸ್ಮರಣೆ ಮಲ್ಪಡು. ನಮ್ಮ ಎದುರುಡೆ ಕುಲ್ದಿನಕ್ಕಲು ನಮ್ಮೆರ್ನ ಕಾಲಡ್ದಿಂಚ ಕೂಡ ಆ ಕಂಡಗ ಜತ್ತದಿ ನೇಜಿ ನಡೆದು ಮಿತ್ತು ಬೈದಿನಕ್ಕಲು ನಮ್ಮ ಅಕ್ಲಿ ನಿನ್ನ ನಮ್ಮ ಸ್ಮರಣೆ ಮಲ್ಪಡು. ಅಪ್ಪ ಎಂಕ್ಲಿ ಇಲ್ಲಿಲ್ಲೇ ಜೋಕುಲು ಅಕ್ಕಲ ಕಾಲೋಡು ಎಂಚಿತ್ತು ನಂದು ಪಂಡ ಒಂಜಿ ಕಾಂಡೆ ಎಂಕಲ ಒಲಸರಿ ಕಂಡಗ ಜತ್ತಂದಾಂಡ 3 ಗಂಟೆ ಆನಾಗ ಮಿತ್ತು ಬರೋಡು. ಕುಡುಂಜಿ ಕಟ್ಟುಪಾಡು ಇಂಜಿನ ಪಂಡಂದಾಂಡ ಅವು ನಡೆದ ಒಂದೇ ಕ್ಷೇತ್ರದ ಧರ್ಮದರ್ಶನಕ್ಲೆಗೆ ಉಪವಾಸ ಎಂಕಲು ಯಾನು ಒನಸ್ಮಲ್ಪುಡಂದಾಂಡ ಆ ಒಲಸರಿ ಕಂಡ ನಡೆದ ಅವಡು ಅವು ದುಂಬದ ಸಂಪ್ರದಾಯ ಯಾನಿತ್ತು ಉಪವಾಸ ಹಾಕಿ ಆ ಏನು ಒರಿಯೋಡುಂದಾಂಡ ಸಾಧಾರಣ 30-35 ಜನಕ್ಕುಲು ಪುಂಜೋಲೆ ಊರ್ದಕ್ಕುಲು ಬತ್ತು ನಡ್ದು ಮಿತ್ತು ಬರುವಂತಿನ ಜನ ಕಾಲ ಇತ್ತಂಡು ಅಪ್ಪ 3 ಗಂಟೆ ಅವಂತು 5 ಬೊಕ್ಕ ಮಾತೆರ್ಲ ಒನಸು ಮಲ್ತದ್ದು ಪೋಪು ನಂಚಿನ ಸಂಪ್ರದಾಯ ಕಷ್ಟಕಾಲ ದಾಯ ಪಂಡಂದಾಂಡ ನಮ್ಮ ಏತೈಕ ಪಾಡುವನ ಆತ ದೆಪ್ಪರೆ ಕಷ್ಟ ಇತ್ತಂಡು ಎಂಕಲ್ನ ಅಮ್ಮಿರು ಶಾಲೆ ಪೋನಗನೆ ಪನ್ಪುನಿ ನಮ್ಮ ಇನ್ನಿ ಬೈಯಡು ಕೈ ತುಂಬೆರುಂಡು ಬಲ್ಲ ಎಂಕುಲು ಶಾಲೆ ಬಿಡ್ದು ಕೈ ತುಂಬೆರೆ ಬರ್ಪುನಿ ಎಂಕಲ್ನ ಹಿರಿಯರು ಗುರ್ಕರ್ಲಾದು ಉಲ್ಲೇರು ಅಕುಲು ಮಾತ ಅಪ್ಪ ತುಂಬ ಎಂಕುಲು ಎಲ್ಲಿ ಒಪ್ಪುನಾಗ ಎಂಕುಲು ತುಂಬುವಂತಿನ ಕ್ಷಾಕ್ಷದ ತೂವಂತಿನಾರು ಕಾಂಡೆ ಅನ್ನಾಗ 4 ಗಂಟೆಗೆ ಲಕ್ಕವನು ನಮ್ಮ ನೀಜಿ ಮಿತ್ತು ಹೋಯ್ತದ ಇಲ್ಲೇ ಎಂದು ನಡಿಯರೆ 4 ಎಕರೆಗೆ ನಿಕ್ಲೆ ಸಾಧಾರಣ ಗೊತ್ತುಪ್ಪು ನೇಜಿ ದೆತ್ತಿನೇನು ಮಿತ್ತು ಹೋಯ್ತದ ಓಡುಂದಾಂಡ ಭಾರಿ ಕಷ್ಟ ಕಾಲ ಪುರ್ತು ಕಾಂಡೇನು ಮಿಚ್ಚಿದೈತು ಇದು ಕಂಕ್ಲು ಶಾಲೆಗೆ ಪೋಡು ಈಜೆ 4 ದಿನ ಶಾಲೆಗೆ ರಜೆ ಅಂಚಿನ ಕಾಲಘಟ್ಟ ಇತ್ತಂದು ಕೊಯ್ನಾಗ ಆಮೇಟು ಮುಗಲಾಯರ ಅನ್ನಗ ಆ ಚಂಡಿ ಬೈನೇನು ತುಂಬೋಡು ಮಿತ್ತು ಪಾಡೋಡು ಚಂಡಿ ಆಂಡ ಪೋಂಡು ಎತೋ ಸತಿ ಚಂಡಿ ಆತಿನುಂಡು ಎಂಕುಲು ಅರ್ಕಲ್ದು ಪತ್ತೊಂದು ಬತ್ತದು ಮಿತ್ತು ಪಾರ್ದು ನೋತಿ ನನ್ನ ಕಾಲ ಉಂಡು ಐನು ತೂನಾಗ ನಂಗೆ ಕೃಷಿಯೇ ಬುಡ್ಚಿನ ಬಂದು ಏತೋ ಜನ ಕೃಷಿನ ಬಿಡ್ದು ತಾರೆ ತೋಟವನ್ನು ಮಲ್ದೇರು ಆ ಪುರ್ತುಡು ಉಳಿಯಡು ಸಂಪೂರ್ಣವಾದ ಭತ್ತದ ಕೃಷಿಲ ಕರ್ಮುದ ಕೃಷಿಲ ಇತ್ತೀನಿ ಇತ್ತೆ ಪೂರ್ವತಿಕ್ಕಿಲ್ಲ ತಾರೆ ಈರೆಪುರ ನಡೆದು ಕೃಷಿ ಬಾಕಿ ಅದು ಒಂದು ಮರೆತು ಪೋಪಿಲಕ್ಕ ಹಾಕ್ತಂಡು ನಿನ್ನೆ ಅನ್ಪನೋಡು ಹಾಕೊಂಡು ಎನ್ನ ಅಮ್ಮೇರಿದ ಬೊಕ್ಕ ಎಂಕು ಮೂಲ್ಯಾದಿಗೆ ಅನಗ ಯಾನ್ಲ ಇತ್ತಿನ ನೆಕ್ ಬಾಕಿದೆ ಪೂರ ದಾರದ ನೋಡೋಡು ಬಂದು ತುಂಬೋತಿನೇ ಒಂಜಿ ವಿಚಾರ ಪನ್ನೇರ್ಪಂಡ ಈ ಕ್ಷೇತ್ರದ ಉತ್ಸವದ ಪುರ್ತುಡು ಪಾರ್ಕಿಂಗ್ ವ್ಯವಸ್ಥೆ ಬಾಕಿದ ವ್ಯವಸ್ಥೆಗೆ ಪೂರ ಜಾಗ ಬೋರ್ಡು ಆನಾಗ ಪಡೀಲು ಬುಡ್ಪಿಲ ಕಜ್ಜಿ ದಾದ ಮಲ್ಪುನ ಎಂಕಿನಿಕ್ 16 ವರ್ಷ ಅಂಡು ಮೂಲ್ಯದಿಗೆ ಅದು ಅಪಗ ಎಂಕಾಯಿನಿ ಎಡಪಡವುದು ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದಕ್ಕುಲ್ಲ ಸರ್ಕಾರಲ ಜಂಟಿ ಆಯೋಜನೆ ಮಲ್ತೊಂದು ಕೃಷಿ ಪದ್ಧತಿನ ಮಲ್ತಿ ನಾವು ಎಂತಷ್ಟ್ರಿ ಎಂಕಿ ಏರೋ ಒಂಜಿ ಮಾಹಿತಿ ಕೊರಿಯರು ಬಂಟ್ವಾಳದಕ್ಕಲು ನಿಕುಲು ಪೋದು ಅವಳು ಪಲ್ಲೆನ್ನ ಅಪಗ ನಿಕ್ಲಿಗೆ ಸುಲಭಡ ಆಪುಂಡು ಬಂದು ಆ ಪೊರ್ತುಡು ನಡಿಯರ ಕೈಟ್ ನಡ್ದು ಇಂಗ್ಲ ಹಾರ್ವೆಸ್ಟರ್ ಬೋರ್ಡ್ ಇತ್ತು ಕೊಯ್ಯರೆ ಆ ಪೊಡಿ ಅವಳು ಪೋದು ಬುಕ್ ಮಲ್ತೆ ಕೊಯ್ಯರೆ ಬರೋಡು ಪಂಡದು ಪೊರ್ಲುಡು ಕಂದು ಕೊಯ್ದು ಮಾತ ಕೊಡ್ತೀರಿ ಇಂಕ ಸಂತೋಷ ಅಂಡು 5 ಒಕ್ಕಂಕ ಅಕ್ಲೇರ್ದು ಇಂಕ ಮಾಹಿತಿ ಬತ್ತನೆಂಜ ಬಂಡ ಇಂಚ ಬುಡ್ಚನ್ನ ಇರಿಗಿಂಚ ಕಷ್ಟ ದೆಪ್ಪರೆ ಇಪ್ಪರೆ ಮಾತ ಬಂಗೊಂಡು ಅವು ಮಾತ ಬುಡ್ಚಿ ನಮ್ಮ ಶ್ರೀ ಪದ್ಧತಿ ಪ್ರಕಾರವಾದ ಮ್ಯಾಟ್ ಎಂಕುಲೆ ಪಾಡ್ದು ಕೊರ್ಪ ಭತ್ತನ ನಿಂಕು ರೆಡಿ ಮಲ್ತು ಕೊರಂಡಾಂಡು ಆ ನೀರ್ದು ಇಡಮುಟ್ಟ ಎಂಕ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದಕ್ಕೂ ಇಡಮುಟ್ಟೆನ ಕೈ ಬಿಡ್ತಿಜೇರು ಯಾನೈನಿ ಪನ್ಯರನ್ನು ಸಂತೋಷ ಪಡಪ್ಪೆ ಅವು ಕೊಯ್ಲು ಆವಡು ಅತ ನಾಟಿ ಪದ್ಧತಿ ಆವಡು ಕ್ಲುಪ್ತ ಸಮಯಡು ಯಾನು ಪಂಡಂದಾಂಡ ಎಂಕ ಇಂಚಿನಾನಿ ಬತ್ತದ ಕೊಯ್ಲೆ ಪಂಡ ಆ ಸರಿಯಾಯಿನ ಸಮಯಕ್ಕೆ ಬತ್ತದು ಕೊಯ್ದು ಕೊರಂತೇರು ಐದು ಮುಖ್ಯವಾದ ನೇಜಿದ ಪೆರೆಜ್ಜಿ ಕೇಯಿ ಕೊಯ್ಯರೆಜ್ಜಿ ಕೇಯಿ ನೋ ಪೆರೆಜ್ಜಿ ಅವೇ ಪಾರದು ಪತ್ತದು ಸಂಪೂರ್ಣ ಕ್ಲೀನ್ ಮಲ್ತದು ಪಾಡುಂಡು 10-15 ದಿನ ಎಂಕ್ಲಿಗೆ ನಡಿಯರೆ ಎತ್ತಂದು ಒಂಜೇ ದಿನೊಟ್ಟು 4 ಎಕರೆ ನಡೆದು ಐತಾತಿಗೆ ಅವು ಪೋಪುಂಡು ಐನ ಆರೈಕೆ ಮಲ್ಪುನ ಮಾತ್ರ ಬೇಲೆ ಎಂಕ್ ಬೇತದಾಲ ಇಚ್ಚಿ ಬೊಕ್ಕ ಕೊಯ್ನಗಲ ಒಂಜಿ ದಿನೊಟ್ಟು 4 ಎಕರೆಲ್ಲ ಕೊಯ್ದು
ಬಾರಂದು ರಾಶಿ ಪಾಡ್ದು ಪೋಪುನು ಗೋನಿಗೆ ಜಿಂಜವನ ಬಾಕಿ ಗೋನಿಗೆ ಜಿಂಜಾಂಡು ಮನದನೆ ಮಿಲ್ಲಿಗೆ ಪಾಂಡು ಒಂಜಿ ವಾರದ ಬೊಕ ಅರಿ ಬರ್ತಂಡು ಇಜಿನ ಅರಿಯಾರ ಕಷ್ಟೇ ತಿತ್ತನ ಬಂಡ ಆ ಬನಲೆಗೆ ಪಾಡ್ದು ಆ ನೀರು ಬಿಡ್ದು ಕಾಂಡೆಲಕ್ಕದು ತೂಪೊತ್ತಾದು ಐನು ನುಂಗಾದು ಐನು ಮಿಲ್ಲಿಗೆ ಪಾಡ್ದು ಖರ್ಚು ವೆಚ್ಚಲು ಮಸ್ತಿತ್ತದು ಇತ್ತೆ ಯಾಂತ್ರೀಕೃತವಾಗಿ ನಂಚಿನ ಧರ್ಮಸ್ಥಳದ ಯಾಂತ್ರೀಕೃತ ಯೋಜನೆ ಹಿಡ್ದ ಹತ್ರ ಖರ್ಚು ವೆಚ್ಚಲ ಕಮ್ಮಿ ಆತಂದು ಇನಿ ಇಳುವರಿಲ ಬರೋದುಂಡು ಅವತ್ತಂದೆ ಖರ್ಚು ಮಸ್ತ್ ಕಮ್ಮಿಡು ಎಂಕ ಆದಾಯ ಉರಿಯೋದಿಲ್ಲ ಪನ್ಯರೆ ಅನಿಷ್ಟಪಡಪೆ ಅದಕ್ಕೋಸ್ಕರ ಅವು ಮಾತ್ರ ತಂದೆ ಆಕಳ ಧೈರ್ಯ ಇತ್ತದು ಯಾನು ಪಿದೈಡು ಕೂಡ ಇತ್ತ ಬೇತ ಕಂಡವನು ಪೂರ ಪಡಿಲು ಊರಿನೇನು ಮಲ್ತೊಂದುಲ್ಲೆ ಇತ್ತೆ ಒಂಜಿ ಬೇತರಡ್ಡು ಕಂಡಲ್ಲ ಪಡಿಲು ಬುಡ್ದಿನೇನು ಐನ ಹಿಂಗೆ ಮಲ್ಪೋಡು ಪಂಪಿನಿಟ್ಟು ಐನ್ಲ ಜೊತ್ತೊಂದು ಐನ್ಲ ಇನ್ನು ಕೃಷಿ ಮಲ್ತೊಂದುಲ್ಲೆ ಅವು ಒಂಜಿ ಕೃಷಿದ ವಿಷಯ ಅಂದಾಂಡ ಪರಿಸರದ ವಿಷಯ ಪಂಡಿ ರೆಕಾರ್ಡ್ ಸತ್ಯವಾಯಿನ ದಾಯ ಪಂಡಂದಾಂಡ ನಿತ್ಯ ಕುಲ್ಲೊಂದುಲ್ಲರು ಈತ ಬರ್ಸ ಬತ್ತುಂಡು ನಂಗೆ ನಿತ್ಯ ಕುಲ್ಲರ ಹಾಪುಂಡು ನಿಕ್ಲೆ ಬೆಗರೊಂದುಂಡು ಅವು ದಾಯ ಬೆಗರುಂಡು ನಮ್ಮ ಐನ್ ಮುಂಬತ್ತವಾದ ಯೋಚನೆ ಮಲ್ಪಡು ಇನಿ ನಮ್ಮನ್ನು ಸಂರಕ್ಷಣೆ ಮಲ್ಪಡುಂದಾಂಡ ಓಝೋನ್ ಪದರ ಆ ರೆಕಾರ್ಡ್ ಪಂಡೇರು ಸತ್ಯ ಅವಲ್ಲ ಓಲಾತಂದು ನಂಗೆ ಸೂರ್ಯರ್ದು ಬರ್ಪುನ ಕಿರಣ ಬ್ಲೂ ಗ್ರೀನ್ ರೇ ಪನ್ಪೇರು ಅವನಂಕು ಮಾರಕವಾದುಂಡು ಇನ್ನಿಕ್ಲು ಎನ್ನರು ದಾಯ ಹಾರ್ಟ್ ಅಟ್ಯಾಕ್ ಆಪುಂಡು ದಾಯ ಬ್ಲಡ್ ಪ್ರೆಷರ್ ಆವೊಂದುಂಡು ದಾಯಿಗೆ ಇಂಚಿಂಚಿನ ಕಾರಣ ಅವಲ ಒಂಜಿ ಕಾರಣ ಅಂದು ಏನು ಪನ್ಯಾರು ಇಷ್ಟಪಡಪೆ ಅವನು ನಮ್ಮ ಸರಿಕಟ್ಟು ಕಾಣೋಡುಂದಾಂಡ ಪರಿಸರನು ಉರಿಪುನಂಚಿನ ಬೇಲೆ ಆವೋಡು ಪರಿಸರ ಒರಿಯೋಡು ನಮ್ಮರ್ದು ಇಂಚೆ ಒರಿಯೋಡು ಐಕೆ ಇಂಗಾಲದ ಡೈಆಕ್ಸೈಡ್ನು ಹೀರ್ದು ಆಮ್ಲಜನಕ ಉತ್ಪತ್ತಿ ಆವಡು ನಮ್ಮ ಭೂಮಿಡು ಆಮ್ಲಜನಕನು ಉತ್ಪತ್ತಿ ಮಲ್ಪುನ ವಸ್ತಿ ಇತ್ತಂದಾಂಡ ಸಸ್ಯಲು ಗಿಡಕುಲು ಮಾತ್ರ ಕಾಡುಲು ಮಾತ್ರ ಐನು ಒರಿಪೋವಡು ಆ ಸಸ್ಯ ಸಂಸ್ಕೃತಿ ಒರಿನಂದಾಂಡ ನಮ್ಮ ಮಾತ್ರತ್ತು ನಮ್ಮದು ಯುವ ಪೀಳಿಗೆ ಕೂಡ ಐಟು ಮುಂದೆ ಬರ್ರೆ ಸಾಧ್ಯ ಉಂಡು ಅಂಜೆ ಎಂಟಾರ ಹಿಂಗೆ ಯಾನು ಹೆಕಡ್ ಪಂಡೆ ಬಾರಿ ಬೇಜಾರು ಸಂಗತಿ ಇಂದು ನಮ್ಮ ಸರಕಾರಲ ನೆತ್ತಿಮಿತ್ತು ಮುಚ್ಚಿ ವಯಸ್ಸೋಡು ಯಾನು ಈ ವೇದಿ ಕಡೆ ಮನ್ಪುನೆ ಇನಿ ಎಂಕುಲು ನಡೆದು ಪೋತಿನ ಎಂಕುಲ ಕಾರ್ಯಕ್ರಮಡೆ ಎಂಕುಲು ಹೈವೇಡ್ ಏತು ಶಶಿ ನಡ್ತಾ ಈ ಕದಂಬಾವಡು ಅಂಚಿನ ಪೂರ ಕೆಲವು ಎಂಕುಲ ಮಾದ ಉಳ್ಳಾಲ್ರು ನಿಜವಾದ ಆರು ಏತು ಲಕ್ಷ ದೈನ್ ನಡೆದು ಒಂಜಿ ಪ್ರಗತಿಪುರ ಏನಂಚಿನ ಬೇಲೆನು ಈ ಭೂಮಿಗೆ ಓಡಿತಿನಂಚಿನ ಹೆಂಚಿನ ಆ ಆಮ್ಲಜನಕ ಬಿಡುಗಡೆ ಮಲ್ಪನಂಚಿನ ಪರಿಸರನ ಒರಿಪೋಡ ಅಂಚಿನ ಬೇಲೆನು ಮಾದ ಉಳ್ಳಾಲ್ ಮಲ್ತೊಂದುಲ್ಲೇರು ಮುರಣಿ ಅನ್ ಪೋನಾಗ ಭಾರಿ ಶೋಕದ ನಮ್ಮ ತಲಪಾಡಿರ್ದು ಬ್ರಿಡ್ಜ್ ಮುಟ್ಟದ ಆ ನಡುಟು ಮಲ್ಲ ದೈನ್ ನಡ್ತೇರು ಯಾನ್ ತೂಂದು ಪೋಯ್ ಹಂಗೆ ಭಾರಿ ಖುಷಿ ಅಂಡು ನನ್ನ ಅಂದು ಮಲ್ಲ ಆನಂದಾಂಡ ಏತ್ ನಿರೆಲ್ಲ ಅಂದು ಪ್ರಕೃತಿಕ ಒಯ್ಪೋನಂಚಿನ ಬೇಲೆಲ್ಲ ಅಂದು ಐದು ಒಕ್ಕ ಮುರಣಂಜಿ ಕಾರ್ಯಕ್ರಮ ಪೋನಾಗ ಒಂಜಿ ದೈಲ ಇಜ್ಜಿ ಭಾರಿ ದುಃಖ ಬತ್ತನೆ ಎಂಕ್ ಯಾನ್ ಐದು ತುಂಬ ತೂತೆ ಯಾನು ಮಾಧವ ಫೋನ್ ಮಲ್ತು ಬಂಡೆ ಮಾಧವ್ರು ಹೆಂಚಿನವು ದಾದ ಮಲ್ಪುಣ್ಯನ್ನ ಸರಕಾರ ದೆತ್ತೊಂದುಲ್ಲೇರು ಅಪ್ಪ ನಮ್ಮ ನಡುದಾಯೆ ನಮ್ಮ ದೆಪ್ಪುಡುದಾಯೆ ಅಂಚಿನ ಬಹಳ ಬೇಜಾರ ಸಂಗತಿ ನಡತೊಂದುಂಡು ಇನ್ನಿಲಂಚನೆ ಸಾಯಿ ಪರಿವಾರ ಟ್ರಸ್ಟ್ ದಕ್ಕಲ ಮುತ್ತಾಲಿಕೇಡು ಇನ್ನು ಕ್ಷೇತ್ರ ಬೋಡಿತ್ತಿನಂಚಿನ ಒಂಜಿ ದೈನ್ ನಡು ಆ ದೈ ಪಂಡ ಪ್ರಾಮುಖ್ಯತೆ ಉಂಡು ಈ ಕ್ಷೇತ್ರಡು ವರ್ಷಂ ಪ್ರತಿ ಚಂಡಿಕಾ ಮಹಾಯಾಗ ಚಂಡಿಕಾ ಆಪುಂಡು ಜನವರಿ 9 ತಾರೀಕಿಗೆ ಐಕ್ ಮಹಾಫಲದ ಒಂದು ಅಗತ್ಯವಾದ ಬೋಡು ಆ ಮಹಾಫಲ ಕೆಲವು ಸಂದರ್ಭಗಳು ತಿಕ್ಕುಜಿ ಭಾರಿ ಕಷ್ಟಪಡೋಡು ಅಂಜನೆ ಹತ್ರ ಮಹಾಫಲದ ನೀನು ಸಸಿನ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ ದಾಖಲ ಮುಖಾಂತರವಾದ ನೀ ಪರಿಸರ ಬೋಡಿತ್ತಿನ ಅಂಚಿನಲ್ಲ ಕೆಲವು ಐನು ನಮ್ಮ ನಡಿಯ ಇದು ಪನೊಂದು ಮುಖ್ಯವಾದ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳ ನಮಸ್ಕರಿಸುವ ಮಲ್ತೊಂದುಲ್ಲ ದಯಪಂಡರ್ನ ಕೆಲವು ಯೋಜನೆಗಳು ಪೂರ ಇನಿ ಪ್ರಗತಿಪರವಾದ ಮಾತಿರ್ಲ ಇಲ್ಲಡೊಂಜಿ ನುಪ್ಪು ಉನ್ಪುನಂಚಿನ ಯೋಜನೆ ಇನಿ ಅನುಷ್ಠಾನ ಬೈದಂಡು ಈ ಕೃಷಿ ಮುಖಾಂತರವಾದ ಐನ ಯಾನು ಇನಿ ಈ ನೆಟ್ಟು ಮನವರಿಕೆ ಮಲ್ತೊಂದುಲ್ಲ ಅವು ಮಾತ್ರ ತಂದೆ ದುಂಬು ಹಿರಿಯಾಕುಲ ಪಂತಿರಿಗೆ ಜೈ ಜವಾನ್ ಜೈ ಕಿಶಾನ್ ಅಂದು ಓಲು ಜವಾನಿರು ಗಡಿ ಕಾಪುರ ನಮ್ಮ ಊರ್ದುಲಾಯಿ ರೈತರು ಕಾಪುತೊಂದುಲ್ಲೇರು ಎಂದು ಬಡವು ಇಂಚಿನುಂಡ ಐನು ನೀಗಿಸೊಂದುಲ್ಲೇರು ಎಂದು ನಮ್ಮ ಇನಿ ಐಕು ಒತ್ತುಕೊರುನೊಂದಾಂಡ
ನಿಜವಾದ ನಮ್ಮ ಭಾರತ ದೇಶ ಕೃಷಿ ಪ್ರಧಾನವಾದ ಕ್ಷೇತ್ರದಂದು ನನ್ನಲ ನಮ್ಮ ಉತ್ತುಂಗೋಡುಗೇರ ಸಾಧ್ಯತೆ ಉಂಡು ಪನಂದು ನಲ್ಲಾತ್ ಆ ಧರ್ಮಾಧಿಕಾರಿಗಳು ನೆಕ್ಕು ಉತ್ತೇಜನ ಕೊಡ್ದು ನನ್ನ ಕೃಷಿ ನೇರ್ಲ ಮಿತ್ತು ಬರ್ಪುಲಕ ಅರೆಗೆ ಎಂಗ್ಲ ಮನವಿಲ ಮಲ್ತೊಂದು ಆಯ್ನಾತ್ ನಮ್ಮ ಕೃಷಿಗೆ ಮಲ್ಪುಗ ಭತ್ತ ಮಾತ್ರ ಅಂದತ್ತು ಮಾತ ಕೃಷಿಲ ಇನಿ ಮಲ್ತದು ನಮ್ಮ ಪ್ರಗತಿನ ನಮ್ಮ ದೇಶವರಿ ಪುನಃ ಬೇಲೆ ಮಲ್ಪುಗ ಪನೊಂದು ರಡ್ಡು ಪಾತ್ರನು ನಾನು ಮುಗಿತಲ್ಲದು ಶುಕ್ರದೀಪೆ ಸರ್ವಜನ ಸುಖಿನೋ ಭವಂತು. ಶುಭ ಹಾರೈಕೆಯನ್ನು ಮುಂದಕ್ಕೆ ಅಧ್ಯಕ್ಷರು ಶ್ರೀ ಉಳ್ಳಾಲ್ತಿ ಧರ್ಮಾರಸ ಕ್ಷೇತ್ರ ಇವರ ಸಹಭಾಗಿತ್ವದಲ್ಲಿ ನಮ್ಮ ಇವತ್ತಿನ ಯಂತ್ರಶ್ರೀ ಕಾರ್ಯಕ್ರಮ ಹಾಗೂ ಪರಿಸರ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದು ಇರುವಂತಹ ಮೂಲ್ಯ ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದೆ. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಶಿಕ್ಷಣ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಕೇಂದ್ರ ಕಚೇರಿಯಿಂದ ಆಗಮಿಸಿರುವಂತಹ ಕೃಷಿ ಯೋಜನಾಧಿಕಾರಿಗಳಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇವೆ. ಹಾಗೆ ಈ ಭಾಗದ ನಮ್ಮ ತಾಲೂಕಿನ ಯೋಜನಾಧಿಕಾರಿಗಳಾಗಿರುವಂತಹ ಸುರೇಂದ್ರ ಸರ್ ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇವೆ. ಹಾಗೆ ಪುತ್ತೂರು ವಿಭಾಗದ CHSC ಯೋಜನಾಧಿಕಾರಿಗಳಾಗಿರುವಂತಹ ಮೋಹನ್ ಸರ್ ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇವೆ. ಹಾಗೆ ಈ ತಾಲೂಕಿನ ಕೇಂದ್ರೀಯ ಒಕ್ಕೂಟದ ಅಧ್ಯಕ್ಷರಾಗಿರುವಂತಹ ಗೀತಾ ಮೇಡಮ್ ಅವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇವೆ. ಹಾಗೆ ಕೇಂದ್ರೀಯ ಒಕ್ಕೂಟದ ಮಾಜಿ ಅಧ್ಯಕ್ಷರಾಗಿರುವಂತಹ ಸತೀಶ್ ದೀಪಂ ಅವರಿಗೂ ನಮ್ಮ ನಿಬ್ಬರಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇನೆ. ಹಾಗೆ ಇಲ್ಲಿ ನಡೆದಿರುವಂತಹ ಎಲ್ಲ ಗುರು ಹಿರಿಯರಿಗೂ ಹಾಗೆ ಮೇಲ್ವಿಚಾರಕರಿಗೂ CHSC ಮ್ಯಾನೇಜರ್ ಅವರಿಗೂ ಸೇವಾ ಪ್ರತಿನಿಧಿಯವರಿಗೂ ಎಲ್ಲ ಒಕ್ಕೂಟದ ಪದಾಧಿಕಾರಿಗಳಿಗೂ ಸರ್ವ ಸದಸ್ಯರಿಗೂ ಒಂದೇ ಮಾತಿನಲ್ಲಿ ಕೇಳ್ತಾ ಹಾಗೆ ಛಾಯಾಗ್ರಾಹಕರಾಗಿ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಸಹಕಾರ ನೀಡಿರುವಂತಹ ಮಾಧ್ಯಮದವರಿಗೂ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇನೆ. ಹಾಗೆ ಇಲ್ಲಿ ಸ್ಥಳಾವಕಾಶವನ್ನು ಮಾಡಿಕೊಟ್ಟಿರುವಂತಹ ಸೌಂಡ್ ಸಿಸ್ಟಮ್ ಅವರಿಗೂ ಧನ್ಯವಾದವನ್ನು ಕೊಡ್ತಾ ಈ ಕಾರ್ಯಕ್ರಮಕ್ಕೆ ಸ್ಥಳಾವಕಾಶವನ್ನು ಮಾಡಿಕೊಟ್ಟಿರುವಂತಹ ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇನೆ.